Hi ಎಂಚೆಲ್ಲರ ಮಾತಿರ್ಲ ಸೊಲ್ಮೇಲೆ ಬಂದಲೆ. ಒಂತೆ ದಿನ ಅಂಡು ವೀಡಿಯೋ ಪಾಡಂದೆ, ಫುಲ್ ಬ್ಯುಸಿ. ನಡುಟು ಚೌತಿ ಪೂರ ಬೈದನತಿ. ಎಂಕ್ಲೆ ಪುದ್ವಾರ ಪೂರ ಇತ್ತನು ಪಂಡ ಯಾನ್ ಪುದ್ವಾರ ದಿನ ಪೂರ ಪಾಡುಜಿ. ಈ ಸರ್ತಿ ವರ್ಷ ಲವ್ ಏನಂತ ಕೇಂದ್ರ ಮಾತೆರ್ ಲೈಕ್ ಕೊಡೋದು. ಪುದ್ವಾರದನ್ನ ಲಾಸ್ಟ್ ಇಯರ್ ಪಾಡ್ದೆ ಅಂದ ಅದಕ್ಕೆ ಮಲ್ಪುನು ಇಂಚ ಎಂಕ್ಲು ಎಂಚ ಮಲ್ಪು ಅಂದ್. ನಮ್ಮಲ್ಪ ಚೌತಿಗೆ ಪಂಡ ನಮ್ಮ ಗಣಪತಿ ಇಲ್ಲ ದೀಪುಜ, ದೇವಸ್ಥಾನದ ದೀಪು. ನಮ್ಮ ನಮ್ಮನೆ ದೇವಸ್ಥಾನ ಉಂಡತ್ತೆ. ಎಂಚ ಎಂಕ್ಲು ಅವ್ಲೆ ಪೋದು ಗಣಪತಿ ಇಂದಿಯರಜ್ಜಿ ಗಣಪತಿ ಪಂಡ ಗಣಹೋಮ ಮಾತ್ರ ಮಲ್ಪುನು. ಅಂಚ ಆಯ್ತಲ್ಲ, ಒಂಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಏನು ನೆಟ್ ಪಾಡುವೆ. ಬೊಕ ದಾದ ಪೂರ ವಿಶೇಷ ಆತಂದನ್ನೆಲ್ಲ ಈ ವಿಡಿಯೋ ನಾನು ತೊಯ್ಪವೆ. ಅಂಚನೆ ದಯಮಲ್ತದೆ ವಿಡಿಯೋ ಪೂರ್ತಿ ತೂದು ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ಒಂದು ಫ್ರೀ ಚಾನಲ್ ದಾಲ, ನಿಗಲಿ ಕಾಸು ದುಡ್ಡು ಬೂದಲ ಪೋಪುಜಿ ನೆಟ್. ಅಂಚ ಬಲೆ, ನಮ್ಮ ದಾದಪುರ ಆತಂದಂದು ತೊಂದರೆ. ಒಂಜಿ ಗಳಿಗೆದ ಬರ್ಸ, ಭಯಂಕರ ಬರ್ಸ, ಭಾರಿ ನೀರು, ಕೋಡೆ ಮುಟ್ಟ ನೀರು ಎತ್ತಿದೆ. ಇಟ್ಟು ಎನಿತುಲೆ ಪಾಪುಲ ಮುರ್ಕು ಬ್ರಿಡ್ಜ್. ಮರಿಯಲಡೆ ನೆಟ್ಟು ಪೋಪುನಲ್ಲ, ಭಾರಿ ಡೇಂಜರ್. ಪಂಡ ವರ್ಷ ವರ್ಷ ನಮ್ಮ ಈ ಪಾಪುನ್ ಚೇಂಜ್ ಮಲ್ಪೊಡಾಪುಂಡು, ಅವು ಕುಂಬ ಆಪುಂಡತ್ತೆ. ಅಂಚ ಪೋಯಿ ಸರ್ತಿ ಕಂಗದ ಪರ ಕೆಲವು ಕಂಗುದಲ್ಲ ಪಾಡು ಅಂದು ತಾರೆದ ತಾರೆ ಬೂರ್ದಿತ್ತನತ್ತೆ. ಅಂಚ ತಾರೆದೇನು ಪಾಡ್ದು. ಪೋಯಿ ಸರ್ತಿ ಇಡೀ ಒಂಜಿ ನಾಚಿಕೆ ಮುಳ್ಳುದಂಚಿನ ಒಂಜಿ ಬಲ್ಲೆ. ಈ ಸರ್ತಿ ಇಡೀ ಚೇವುದ ತುಲೆ, ಇಡೀ ತೋಟೋಡ್ಲ ಒಟ್ಟಿ ಬೊಂಡಲ ಚೇವು, ಕಾಟು ಚೇವು. ಉದಾಲ ಯೂಸ್ ಇಜ್ಜಿ, ಕಿರ್ಂಬುನ್ಲ. ಅವನು ಅವನು ದೆತ್ತು ದಕ್ಕೊಡತಿ ಪೊರ್ತು ದಕ್ಕಲ್ನ ಕೂಡ ಅಂಚನೆ ಬರ್ಪುಂಡು. ತೆನೆ ಹಬ್ಬ ಅಂತ ಪನ್ಪೆರತ್ತೆ ಕ್ರಿಶ್ಚಿಯನ್ದಗ್ಲು ಪೂರ. ನಮ್ಮ ಒಂದು ಕೊರಲ್ ಕಟ್ಟುನು ಒಂದು. ಎಂಕುಲು ಚೌತಿ ದಾನಿಯೇ ಕೊರಲ್ ಕಟ್ಟುನು. ಅಂಚ ದೇವಸ್ಥಾನಡ್ ಪೂರ ಫಸ್ಟ್ಗೆ ಭಟ್ರು ಕೊರಲ್ ಕಟ್ಟುವೆರು. ಕೊರಲ್ ಕಟ್ಟುದಾದ ಆಯ್ದು ಬೊಕ್ಕ ನಮ್ಮ ಇಲ್ಲಡ್ಲ ಕಟ್ಟುವ. ನೆಕ್ಸ್ಟ್ ಮುಲು ಗಣಹೋಮ ಮಲ್ಪುನು. ಗಣಹೋಮ ಪೂರ ಆಂಡ್. ಈ ಗಣಹೋಮ ಅದು ಮತ್ತೆಲ್ಲ ಪೋವೊಂದುಲ್ಲ. ಅಲ್ಲಿ ಗಣಪತಿನ ಗುಡಿತ ಎದುರುಡು ಗಣಹೋಮ ಮಲ್ಪುಂದು ಮುಲು ಆತೆ. ಬೊಕ್ಕ ಚೌತಿ ಬೊಕ್ಕ ದೈವ ದೇವರಿಗೆ ಪೂರ ದಂಡ ಬೂತೊಲಿ ಪನ್ಪೆರತ್ತ, ಬೂತೊಲಿ ಪೂರ ಈ ಪಂಚಕಜ್ಜಾಯ ಪೂರ ಪಾಡುನು, ಬಳಸ ದೀಪೆರ್. ಅವು ಭಟ್ರತ್ ಅಲ್ಪ ಐತ ಪೂಜಾರಿನಕ್ಲು ಪನ್ಪೆರ್, ಪಾತ್ರಿನಕ್ಲು ಪನ್ಪೆರತ್ತ, ಮಾಣಿನಕ್ಲು ಅಂದ್ ಪನ್ಪೆರ್. ಕೆಲವು ಕಡೆಟ್ ಕೆಲವು ನಮೂನೆ. ಎಂಕಲ್ನ ಅಂಚಿ ಪೂರ ಪೂಜಾರಿನಕುಲು ಉಂದು. ಬಟ್ ಜಾತಿ ಪೂಜಾರಿ ಅತ್ತ್, ಭೂತದ ಪೂಜಾರಿ. ಅಂಚ ಮುಲ್ಲುಂದು ದೈವ ದೇವರೇ ಪೂರ ಒಂದು ವಿಷ್ಣುಮೂರ್ತಿನ ಕುರಲ್ ಪೂರ ಮೂಲು ಕಟ್ಟುದೆರ್. ಅವು ಪರಕೆದ ಡಬ್ಬಿಗಳ ಪೂರ. ಇಂದು ಪೊಸ ಬತ್ತ ಚಾಡಿ ಹೊಸಪ್ಪೆ ಪನ್ಪೆರತ್ತೆ, ಹೊಸಮ್ಮ ಮಹಂಕಾಳಿ ಇಂದು ಪೂರ. ಆಮೇಲೆ ಪೂರ ಯಾನ್ ಪೂರ ಕೆಲವು ದೇವೆರ್ನ ಪೂರ ಪಂತೆ. ಅಂಚ ಹಿಡಿದರೆ ಕೂಡ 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 ಮಲ್ಪುನು ಬೊಡ್ಚಿ. ಏರೆಲ್ನ ಗೊತ್ತಿಜ್ಜಿ ಪಂಡ ಪರತ್ ವೀಡಿಯೋಲೆನ್ ತೂಲೆ. ಮುಲ್ಪ ಪೂರ ಒಂತೆ ಕೈ ಮುಗಿದಾದ್ ಪಂಚಕಜ್ಜಾಯ ದೀಪುನು ಅತ್ತೆ. ತಂಬಿಲ ಬಂಡ ಅತ್ತೆ, ಪಂಚಕಜ್ಜಾಯ ದೀಪುನು. ಬೊಕ ಬಾಕಿದ ದೈವ ದೇವರೆಗ್ಲ ಪೂರ ಪಂಚಕಜ್ಜಾಯನೇ ದೀಪುನು. ಎಂಕ್ಲೆತ ಪೂರ ಆದ್ ಪೋವೊಂದುಲ್ಲ. ಇಲ್ಲಡ್ ಪುದ್ವಾರ್ ಪನ್ಪೆರ್, ಪೊಸ ಅರಿತ ವನಸ್. ಪೊಸ ಅರಿತ ಪೂರ ದಾಲ ಮಲ್ಪುಜ, ಆಂಡ ಒಂಜಿ ಕ್ರಮ ಉಂದು ನಮ್ಮ ಇತ್ತ ಎಂಚಿನ ಮನೊಲಿದ ದೊಂಪುನ ಉಂದೆ ಇದ ಮರಿಯಲಡು ಪೂರ ಮನೊಲಿ ಆತ್ ಆಪುಜಿ ಅತ್ತೆ. ಐಕ್ ಐನ್ ದೆತ್ತುದು ಅವು ಮನೊಲಿಲ ಆಪುಜಿ ಐಟ್. ಐನ್ ದೆತ್ತುದು ಪೊಸತ್ತಿ ಗುಂಡಿ ಮಲ್ತ ಇಟ್ಟೆ. ಆ ಗುಂಡಿಡ್ ಇತ್ತಿನ ಒಂಜಿ ಕಡ್ತ್ ದೀತುನು. ನನ ಅವು ತೆಗ್ರ್ದ್ ಐನೆಡ್ದ್ ಬೊಕ್ಕ ದೊಂಪ ಪಾಡುನು. ದೊಂಪ ಪಂಡ ಅವ್ವೇ ನೆಟ್ಟು ಉಂಡತ್ತೆ, ಅವೆನಿ ಪಾಡುನು. ಪರತ್ ನೆಟ್ಟೆ ಉಂಡು ಇತ್ತೆ, ಬೇತೆ ನೆಟ್ಟು ಉಂಡು ಇಟ್ಟು. ಎಂಕ್ಲ ಪೋಯಿ ಸರ್ತಿ ಗೊತ್ತಿಜ್ಜಂದೆ ಒಂಜಿ ಪರತ್ ಪರಿನೀರು ಪೂರ ಪಾಡ್ದು ಅವು ಆತ್ ಎಡ್ಡೆ ಆಯಿಜಿ. ಈ ಸರ್ತಿ ಮಲ್ಲ ನೆಟ್ಟೆ ಉಂಡು. ನೆಕ್ಸ್ಟ್ ಒಂದು ಎಂತುಲೆ ಬಚ್ಚಿರೆದೆಗ್ ಇಂಚ ಪಾಡ್ದನಿ ಎಂಕುಲು. ಅವು ಉದ್ದ ಪೋಪುಂಡು. ಐಕ್ ದೊಂಪದ ಲೆಕ್ಕ ಕೆಲವರು ಪಾಡುವೆರ್, ಆಂಡ ನೆಟ್ಟೆ ಇಂಚನೆ ಪೋಪುಂಡು. ಈಗ ಎಂಕ್ ಐತ ಐಡಿಯಾ ಇಜ್ಜಿ, ಜತ್ತಪ್ಪೆನಿ ಪೂರ ಮಲ್ದಿನಂದು. ಅವು ತೆಗರ್ದಿತ್ತುಂಡು ಒಂಜಿ ವರ್ಷ ಆಂಡ್ ಐಕ್. ಅವು ಆತ್ ಎಡ್ಡೆ ಬೈಜಿ ದಾದನ, ಮಣ್ಣು ಎಡ್ಡೆ ಇತ್ತುಜ ದಾದನ. ಅಂಚೆ ಫೈನಲಿ ತುಲಿ ಇಂಚ ಆಂಡ್. ನೆಕ್ಸ್ಟ್ ಅಲ್ಲಿ ಬಸಳೆ ದೊಂಪೊಲ್ನ ದೆತ್ತುದು ಜತ್ತಪ್ಪೆ ಬೇತೆನೆ ಪಾಡೊಂದುಲ್ಲೆ. ಮರಿಯಲಡು ಏತನ್ಲ ತರಕಾರಿ ಆತ ಎಡ್ಡೆ ಬರ್ಪುಜ. ಮರಿಯಲದಂದೇ ತರಕಾರಿ ಉಂಡು. ಈ ಕೆಂಬುಡ ಕುಂಬುಡ ಪೂರ ಉಂಡತ್ತಿ, ಅವು ಮರಿಯಲದ ತರಕಾರಿ. ಅವು ಈ ಮರಟ್ಟು ಪೂರ ಬಳ್ಳಿ ಬುಡ್ದು ಪೋಂಡ ಮರತ ಕೈತಲೆ ನಾವು ಒಂಜಿ ಬಿತ್ತು ಬರೊಡು. ಅಂಚ ನಾವು ಕೊಡಿಪುನು, ಕೊಡಿತುದು ಮರಕ್ಕೆ ಪೋಪುಂಡು. ಮರಕ್ಕೆ ಪೋಂಡ ಮಾತ್ರ ಅವು ಮಾತ್ರ ಎಡ್ಡೆ ಬರ್ಪುನು. ಈ ಕುಂಬುಡ ಪೂರ ಉಂಡತ್ತೆ, ಕೆಂಬುಡ ನೆಲಟ್ಟೆನೆ ಪೋಪುನು. ಎಂಕಲ್ನ ಒಂಜಿ ಮೂಲೊಂಜಿ ದಾಸವಾಳದ ದೈ ಉಂಡು, ಐಟ್ಲ ಆತುಂಡು. ಅವು ತಿರ್ತಿರ್ದು ಕುಂಬುಡದ ಬಲ್ಲು ಪೋದು ಐಟ್ ಒಂಜಿ ಕುಂಬುಡ ಆತುಂಡಲ್ಲಿ. ಬೊಕ ತಾರೆಡ್ ತಿರ್ತು ಆತುಂಡು, ತಾರೆದ ನೆಕ್ ಪೋದು ಪೋಯಿ ಸರ್ತಿ ಬೇವು. ಓಕೆ, ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪುವೆ. ದಯಮಲ್ತ್ ತುಳುವೆರೆಗ್ ಸಪೋರ್ಟ್ ಕೊರ್ಲೆ. ಸೊಲ್ಮೆಲು ಬಂದಲೆ.